ದೀಕ್ಷಾ, ಹಾಯ್ ಅಜಯ್. ಏನಿಲ್ಲಿ? ಓಹ್, ಏನಂತ ಹೇಳೋದು. ಸೊ ಒಂದು ಪ್ರೋಗ್ರಾಮ್ ಮಾಡ್ತಾ ಇದ್ದೇನೆ, ಹೋಟೆಲಿದು ಒಂದು ಹೋಟೆಲ್ ವಿಸಿಟ್ ಮಾಡಿ. ಸೊ ಅಲ್ಲಿ ಫುಡ್ಗಳ ಬಗ್ಗೆ ಎಲ್ಲ ಜನರಿಗೆ ತೋರಿಸ್ಬೇಕು, ಅಲ್ಲಿ ಸ್ಪೆಷಾಲಿಟಿ ಏನು ಅಂತ ತೋರಿಸ್ಬೇಕು ಅಂತೇಳಿ. ಆದರೆ ಅದೇ ಹೋಟೆಲ್ ಲೊಕೇಶನ್ ಅನ್ನು ನೋಡ್ಕೊಂಡ್ ಬರ್ತಿದ್ದೇನೆ. ಫುಲ್ ಟೆನ್ಷನ್ ನನಗೆ. ಹೋಟೆಲ್ ಸಿಗ್ತಾ ಇಲ್ಲ. ಹತ್ರ ನನ್ನ ನಂಬರ್ ಇದೆ. ಯಾಕೆ? ನನ್ನ ನಂಬರ್ ಇದ್ದರೆ ಖಂಡಿತ ನಿಮಗೆ ಕಾಲ್ ಮಾಡಿದ್ರೆ ನಾನು ಹೆಲ್ಪ್ ಮಾಡ್ತಿದ್ದಲ್ಲ ಹೋಟೆಲ್ಗೆ. ಒನ್ ಆಫ್ ದ ಫೇಮಸ್ ಹೋಟೆಲ್ ಇದೆ ಮಂಗಳೂರಲ್ಲಿ, ದಟ್ ಇಸ್ ಆಲಿವ್ ಹೋಟೆಲ್ ಅಂತ ಕೇಳಿದೆ ಹೆಸರು? ಓಕೆ, ಆಲಿವ್. ಓಕೆ, ಮ್ಯಾಂಗ್ಳೂರಲ್ಲಿ ಬೆಸ್ಟ್ ಹೋಟೆಲ್ ಅಂತ ಹೇಳ್ತಾರೆ. 100% ಒನ್ ಆಫ್ ದ ಫೇಮಸ್ ಹೋಟೆಲ್. ತುಂಬಾ ವೆರೈಟೀಸ್ ಡಿಶಸ್ ಇದೆ ಇಲ್ಲಿ. ನೀವು ಕೂಡ ಹೆಲ್ಪ್ ಆಗ್ಬೋದು ಇದರ ಬಗ್ಗೆ. ಓನರ್ ಜೊತೆ ಮಾತಾಡೋಣ. ಹಾಗಾದ್ರೆ ಪ್ರೋಗ್ರಾಮ್ ಅನ್ನ ಈ ಹೋಟೆಲ್ ಸ್ಟಾರ್ಟ್ ಮಾಡೋಣ. ಓಕೆ, ಆದ್ಮೇಲೆ ಟ್ರೀಟ್ ಎಲ್ಲ ಕೊಡ್ಬೇಕು ನನಗೆ. ಖಂಡಿತ. ದೀಕ್ಷಾ, ಏನ್ ನೋಡ್ತಾ ಇದ್ದೆ? ಆಲ್ರೆಡಿ ಕತ್ಲಾಯ್ತು. ಬಂದು ಬಂದು ನೋಡಿ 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 ಎಲ್ಲ ಇನ್ನೆಷ್ಟು ಲೇಟ್ ಮಾಡ್ತೆ? ಏನು ಅಷ್ಟು ನೋಡ್ತಾ ಇದೆ ಅಲ್ಲಿ? ಅಜಯ್, ಸ್ಟಾರ್ಟಿಂಗ್ ಇಲ್ಲಿಗೆ ಬರಬೇಕಾದ್ರೆ ಏನೋ ಒಂಥರ ನೇಚರ್ ಮಧ್ಯೆ ಇದ್ದಾಗಿತ್ತು. ಸೊ ರೆಸ್ಟೋರೆಂಟ್ ಅಂತ ಅನಿಸ್ತಾ ಇರಲಿಲ್ಲ. ಬಟ್ ಈಗ ಯಾವ ಥರ ಫೀಲ್ ಆಗ್ತಿದೆ ಅಂದರೆ ಯಾವುದೋ ಪ್ಯಾಲೇಸ್ ಒಳಗಿರೋ ಥರ ಫೀಲ್ ಆಗ್ತಾ ಇದೆ. ಇಲ್ಲಿ ಇಷ್ಟು ಫೀಲ್ ಆಗ್ಬೇಕಾದ್ರೆ ಒಳಗಡೆ ಇನ್ನೂ ಇದೆ. ನೋಡ್ತೀಯಾ? ಹಾಂ, ಪಕ್ಕ. ಸೊ ನನಗೂ ತುಂಬ ಹಸಿವಾಗ್ತಾ ಇದೆ, ಹೋಗ್ಬೇಕು. ಅದೆಲ್ಲ ಮತ್ತೆ ಒಳಗಡೆ ನೋಡಿ. ನಮ್ಮ ಕಾತು ಸುಸ್ತಾದಿತ್ತ ಬಂಜಿನಂತೂ ಬಡ ಒಂದು ತಿಂಡ್ರೆ ಅಂಡ್ ಟೇಸ್ಟ್ ಮಾಡ್ತಾರೆ ಬೈ ದ ಫುಡ್. ಸೊ ಪಾಯಸ ಸೂಪ್, ಪಾಯಸ 10 ಮಾರ ಇದೆ ಅವು. ಪಾಯ ಸೂಪ್. ಓಕೆ, ಪಾಯ ಸೂಪ್ ಒಂದು ಫೇಮಸ್ ಫುಡ್ ಆಕ್ಚುಲಿ. ಅದು ಚೋಚ ಕಬಾಬ್ ಬತ್ತವು. ಜೋಜಾ ಕಬಾಬ್. ಓಕೆ, ಜೋಜಾ ಕಬಾಬ್, ಪಾಯ ಸೂಪ್ ಅಂಡ್ ಜೋಜಾ ಕಬಾಬ್ ಸ್ಪೆಷಲ್. ನನಾತ ಸ್ಪೆಷಲ್ ಐಟಮ್ಸ್ ಖಂಡಿತವಾಗ್ಲ ಬರೋಣ. ನೆದು ಟೇಸ್ಟ್ ಮಾಡ್ಪನ್ಕ ಎಕ್ಸಾಕ್ಟ್ಲಿ ಎಂಚ ಉಂಡು ತಂದ. ಅಂಡ್ ವಿಲ್ ಟ್ರೈ ದ ಪಾಯ ಸೂಪ್. ಬಟರ್ ಬಾಯಿ ಪಾಡ್ನಾಗ ಬಟರ್ ಆ ಟೇಸ್ಟ್ ಗೊತ್ತಾ? ಖಾರ ಉಂಡು. ಚಳಿ ಇದು ಟೈಮ್ ಚಳಿ ಆಗ್ತೀನಿ. ನಾನೊಂಜಿ ಈ ಚಿಕನ್ ನಾನು ಟೇಸ್ಟ್ ಮಾಡ್ತೆ. ಸೊ ಬಟರ್ ಬಾಯಿಗೆ ಇಲಕೊಂಡು ಸೀರಿಯಸ್ಲಿ ಖಾರ ಸೀರಿಯಸ್ಲಿ ಖಾಲಿ ಆಪಿನ ಗೊತ್ತಾ ಪೂಜಾ ಅನ್ನದ? ಸರಿ, ಒಂದು ಚೋಚ ಕಬಾಬ್, ಸಾರಿ ಜೋಜಾ ಕಬಾಬ್. ಸರಿ, ಜೋಜಾ ಕಬಾಬ್ ಯಾರು ಮತ್ತೆ ತಿಂದು ಮತ್ತೆ ಅಭ್ಯಾಸ ಆಗ್ತದೆ. ಸೊ ಈರು ಪೊಸದ್ ಬೈದಾರೆ ಅಂಡ್ ಈರು ಎಂಚೋண்டு ಪಲ್ಲೆ ಆಕ್ಚುಲಿ ಅವೆಂಕು ತಿನ್ನಾಗ ಒಂಥರ ಕೋರಿ ಸುಕ್ಕದ ಫೀಲ್ ಬರ್ತದ. ಹ್ಯಾಂಗ್ ಟೇಸ್ಟ್ ಮಲ್ಪ ಅಂತ ಮಲ್ಪ ಇರುತ್ತೆ ಕೋರಿ ಸುಕ್ಕ.
ಚೋಜಾ ಕಬಾಬ್ ಸೀರಿಯಸ್ಲಿ ಆಯ್ತು ಒಂಜಿ ಮೂಳೆದ ಈತಿದೆ ಪೀಸ್ ಇಜ್ಜಿ ಟೇಸ್ಟ್ ಅಂತೂ ವೆರಿ ವೆರಿ ಸಾಲಿಡ್ ಉಂಡು ಸತ್ಯವಾದ ನೆನೆ ತಿಂದೇ ಬೊಬ್ಬನೆ ಪಾಲಕ್ ಕರಿ ಬಕ ಕೊತ್ತಂಬರಿ ಪೂರ ಪಾಡ್ದು ಸೀರಿಯಸ್ಲಿ ಮಸ್ತ್ ಸಾಫ್ಟ್ ಪಂಡ ಅವು ಮಿತ್ ಕ್ರಂಚಿ ಉಲೈ ಯಾತು ಸಾಫ್ಟ್ ಉಂಡು ಅಂಡ್ ಖಂಡಿತ ಮೂಲಿಕ್ಕಿನ ಮಾತ ಖಾಲಿ ಮಾಡ್ತೀವಿ ಡೆಫಿನೆಟ್ಲಿ ಸೊ ಒಂದಿನ ಎಂಕಲ್ ಪಂಡ ನಿಕ್ಲೆಗೆ ಅರ್ಥ ಆಪುಜಿ ಸೊ ನಿಕ್ಲೆ ಬತ್ ಟೇಸ್ಟ್ ಮಾಡ್ತಾನ ಮಾತ್ರ ನಿಕ್ಲೆಗೆ ಅರ್ಥ ಆಪಿನ ಆಸಮ್ ಇನ್ನೊಂದು ನಿಕ್ಕದು ಟ್ರೈ ಮಾಡ್ತಾ ಖಂಡಿತ ಒಂದು ಬಂದ ನೆಕ್ಸ್ಟ್ ಡಿಶ್ ಬರ್ಕೊಂಡು ಖಂಡಿತ ಒಂದು ಐಟ ಬಗ್ಗೆ ನಿಕ್ಲೆಗೆ ಎಕ್ಸ್ಪ್ಲನೇಷನ್ ಮಾಡ್ಕೊ ಖಂಡಿತ ವೇಟ್ ಮಾಡೋಣ ನೆಕ್ಸ್ಟ್ ಡಿಶ್ ಪೋಯಾ Oh my god, dish. Yes. ನೆಟ್ಟಂತೂ ಜೆಪ್ಪುನ್ ಗ್ಯಾರಂಟಿ ಟೈಮ್ ದ ಪ್ರಭಾವ ಬಟ್ ಫುಡ್ ತೊಂದಾಗ ನಿದ್ರ ಬಲಿ ಪುಂಡು ದಿಸ್ ಈಸ್ ಮಂದಿ ಬಿರಿಯಾನಿ ನೆತ್ತ ಸ್ಪೆಷಾಲಿಟಿ ದಾದ ಬಂದಾಗ ಖಂಡಿತ ಬದಲ ವೆರಿ ಸ್ಮೂತ್ ಆದಿಪ್ಪುಂಡು ಅರೇಬಿಯನ್ ಸ್ಟೈಲ್ ಮಲ್ಪುನಂಚಿನ ನಿಕಲ್ ವಿಡಿಯೋಸ್ ಮಾತ್ರ ತೂದಿಪ್ಪಾರು ಸ್ಮೂತ್ ಬರ್ಪುನಂಚಿನ ಮಟನ್ ಇಪ್ಪುಂಡು ಅವೇ ಒಂದು ಬಿರಿಯಾನಿ ಐತ ಟೇಸ್ಟ್ ತೂದು ಅಂಡ್ ಏತ್ ಸ್ಮೂತ್ ಆದ ಬರ್ಪುನಿಲ್ಲ ಡೆಫಿನೆಟ್ಲಿ ತೋಚ್ಪಾವ ಬೊಕ್ಕ ಒಂದು ಮುರ್ಗು ಮುಸಲಾಂ ಪಂದು ಐ ಡೋಂಟ್ ನೋ ಅಬೌಟ್ ದಿಸ್ ಅಂಡ್ ಖಂಡಿತ ಬದಲ ಟೇಸ್ಟ್ ತೂದು ಪನ್ನೊಲಿ ಅಂತ ಉಂಡು ಬಂದು ಅಂಡ್ ಬನ್ ಪರೋಟ ಅಂಡ್ ಪರೋಟ ನಿಕಲು ಮಸ್ತ್ ಜನ ತೂದಿಪ್ಪರು ಬನ್ನದ ಲಕ ಇಪ್ಪುನ ಪರೋಟನೆ ಅಂಡ್ ಸಾಫ್ಟ್ ಸಿಕ್ಕಾಪಟ್ಟೆ ಸಾಫ್ಟ್ ಉಂಡು ಬನ್ನದ ಲಕ ಉಂಡು ಅದಕ್ಕೋಸ್ಕರ ಬನ್ ಪರೋಟ ಬಂದು ದೀತರ್ನೆಕ್ ಲೆಟ್ಸ್ ಟ್ರೈ ದಟ್ ವಿಲ್ ಟ್ರೈ ದಿಸ್ ವೆರಿ ಸ್ಮೂತ್ ಆದುಂಡು ದಿಸ್ ಇಸ್ ಪರೋಟ ಅವ್ರದ್ದು ವೆರಿ ಸ್ಮೂತ್ ಆದುಂಡು ಬನ್ನದಾತೆ ಸ್ಮೂತ್ ಆದುಂಡು ಅಂಡ್ and just rice malpe chicken panle okayna very good because I guess this is a combination for this anantara sweetness undu but ಬಾರಿ ಶೋಕೊಂಡು ಒಂಥರ ತಿನ್ನಾಗ ಶಾರ್ಮದ ಫೀಲ್ ಬರ್ಬೋದು ಶಾರ್ಮದ ಉಲ ಹಿಡಿದಾಗ ಪಾರ್ದಿಪ್ಪು ರಂಚನೆ ಫೀಲ್ ಬರ್ತದೆ ಯಾ ಅಂದದಂ ಮಸ್ತ್ ಬ್ಯೂಟಿಫುಲ್ ಆದುಂಡು ದಿಟ್ಟು ಶವರ್ಮ ಎಕ್ಸಾಕ್ಟ್ಲಿ ಶಾರ್ಮದ ಕಂಡ ಟ್ರೈ ದಿಸ್ ಒಂದೇ ಕಾಂಬಿನೇಷನ್ ತೂಕ ಮೇ ಬಿ ಐತ ಕಾಂಬಿನೇಷನ್ ಅದು ಪೋಲಿಯೋದ ಎಕ್ಸಾಕ್ಟ್ಲಿ ಅಂಡ್ ಆ ಬನ್ ಅಂತೂ ವೆರಿ ಸಾಫ್ಟ್ ಉಂಡು ಮಸ್ತ್ ರಿಯಲಿ ಅಂಡ್ ದಿಸ್ ಇಸ್ ಲೈಕ್ ಎಕಡೆ ಪನ್ನಕ ವೆರಿ ಸಾಫ್ಟ್ ಸಿ ಆಕ್ಚುಲಿ ಪರೋಟ ಬಣ್ಣ ಹೆಂಗಿದೆ ಅದು ಪುಣ್ಯ ಏತು ಹೋಯ್ತನ್ನೆಲ್ಲ ಬರ್ಪುಜ್ಜಿ ಸೊ ಅನ್ಸೋ ಪುಣ್ಯ ಮಟನ್ ತುಲೆ ಅರೇಬಿಯಾ ನಿಕುಲ್ ತೂದಿ ಪರ್ ಬೇತನೆ ಇಟ್ ಬಟ್ ದಿಸ್ ಇಸ್ ಲೈಕ್ ವೆರಿ ಸಾಫ್ಟ್ ಅಂಡ್ ವೆರಿ ಬ್ಯೂಟಿಫುಲ್ ಉಂಡು ಟೇಸ್ಟ್ ಅವಾರ್ಡ್ ಅದು ಲೈಕ್ ಹಾಡಿನ ಮಸಾಲ ಗಿಸಾಲ ಉಂಡು ಮಸ್ತ್ ಬ್ಯೂಟಿಫುಲ್ ಆದ ಮಸ್ತ್ ಸ್ಮೂತ್ಲ ಉಂಡು ಈ ಪ್ಲೇಟ್ ಡೆಫಿನೆಟ್ಲಿ ನಾನು ಕಾದು ಮಾಡ್ತೆ ಒಂದು ಏತು ಸಾಫ್ಟ್ ಉಂಡು ಪರೋಟ ಬಂದು ಪುದರ್ಗೆ ಮಾತ್ರ ಪರೋಟ ತಿನ್ನಾಗ ಬನ್ನದೆ ಪರೋಟ ಆತು ಸಾಫ್ಟ್ ಉಂಡು ಬಟ್ ಡಿಫ್ರೆಂಟ್ ಟೇಸ್ಟ್ ಯಾನ್ ಇಡಬಿಡ ಟೇಸ್ಟ್ ಮಲ್ದಿ ಇಂಚ ಪರೋಟನು ಬಿಕಾಸ್ ಪರೋಟ ಎಂಕಲ್ ಟೇಸ್ಟ್ ಮಲ್ದು ಬಟ್ ಈತು ಸಾಫ್ಟ್ ಆಯ್ನ ನೆವರ್ ಚಾನ್ಸ್ ಇಜ್ಜಿ ಓಪನ್ ಚಾಲೆಂಜ್ ಪಾಡೋಲಿ ಇಂಚ ಮಾತ್ರ ಏರ್ನ ಹೋಟೆಲ್ ತಿಕ್ಕರ ಚಾನ್ಸ್ ಇದೆ ಬಿಕಾಸ್ ಸ್ಟಾರ್ಟಿಂಗ್ ಎಂಕಲ್ ಬನ್ನಾಗಲ್ಲ ಎಂಕ ಕುಕ್ ಅಲ್ಪ ಪನ್ನ ಪಂಡಿರತ್ತೆ ಸೊ ಮಸ್ತ್ ಸಾಫ್ಟ್ ಅದ ಉಪ್ಪುಂಡು ಬಂದು ಅಂದಂದು ಓಪನ್ ಚಾಲೆಂಜ್ ಲಕ್ಕನೆ ಪಾಡ್ದಿರ ಮಕ್ಕ ಒಂದು ಬನ್ಸ್ ಪರೋಟ ಮ್ಯಾಂಗ್ಳೂರ್ ಒಲ್ಲ ಇಜ್ಜಿ ಅಂತ ಪನ್ನೊಂದಿತ್ತಿರತ್ತೆ ಮೂಲು ಒಂದೇ ಹೋಟೆಲ್ ಮಾತ್ರ ತಿಕ್ಕುಜ್ಜಿ ಹಾಲಿ ಹೋಟೆಲ್ ಬತ್ತಿನ ಮಾತ್ರ ತಿಕ್ಕೊಂಡು ಅಂಡ್ ಕಾಂಬಿನೇಷನ್ ಅಂತ ಮಸ್ತ್ ದಾದ ಮಾತ್ರ ಐಟಮ್ ತಿಂದಲ್ಲ ವೆರಿ ಬ್ಯೂಟಿಫುಲ್ ಬಿರಿಯಾನಿ ಅಂತ ಮಂದಿ ಇಟ್ಸ್ ಆಸಮ್ ನೋ ವಾಟ್ಸ್ ಫಾರ್ ದ್ಯಾಟ್ ನಿಕ್ಲಿಗೆ ಬೇತೆ ಟ್ರೈ ಟು ಯೂಟ್ಯೂಬ್ ಐಟಮ್ಯಾಕ್ ವಿಡಿಯೋ ತೂದಿರ್ತಾನೆ ಮೂರ್ತಿ ಖಂಡಿತವಾದ ತಗೊಳ್ಳಿ ಭಾರಿ ಬ್ಯೂಟಿಫುಲ್ ಆದದ್ದು ನಾನು ಈಗ ಟೈಮ್ ವೇಸ್ಟ್ ಮಾಡ್ಬಾರೆ ಹೀಟ್ ಅಂಡ್ ಈರಿಗೆ ದಾಲ ಇತ್ತಿರ ಬನೋಲಿ ಇಜ್ಜಿ ಎಂಕ್ಲ ದಾಲ ಇಜ್ಜಿ ಸೊ ನನ್ನ ಟ್ರೈ ಮಾಡ್ಬೋಗ
ಬೈದಿನಿ ಯಾ ಕಲರ್ ಕಲರ್ ಬಗ್ಗೆ ಹೆಂಗೆ ಎಕ್ಸ್ಪ್ಲೇನ್ ಮಾಡ್ಕೊಂಡು ಅಂತ ಖಂಡಿತವಾದ ಟೈಮ್ ಇಜ್ಜಿ ಅಂಡ್ ಆಸೆ ಮಾತ ಅವನೊಂದು ನೋ ಎಂಕ್ಲೆ ವೀಕ್ಷಕರ ಕಾತುನಲ್ಲಿ ಇರಿಸು ಅಕ್ಲೆಗೈತೆ ನೇಮ್ ಅಂಡಪ್ಪ ನೋಡಲ್ಲ ಸೇಮಿ ಒಂದು ಆಲಿವ್ ಸ್ಪೆಷಲ್ ಚಿಕನ್ ಟವಾ ಫ್ರೈ ಓಕೆ ಅಂಡ್ ಒನ್ ಮೋರ್ ಇಸ್ ಬಟರ್ ಗಾರ್ಲಿಕ್ ಚಿಕನ್ ಓಕೆ ಬೊಕ್ಕ ಒಂಜಿ ಗ್ರಿಲ್ಡ್ ಟೈಗರ್ ಪ್ರಾನ್ಸ್ ವಾವ್ ಗ್ರಿಲ್ಡ್ ಟೈಗರ್ ಪ್ರಾನ್ಸ್ ಆಲಿವ್ ಸ್ಪೆಷಲ್ ಚಿಕನ್ ತವಾ ಫ್ರೈ ಬೊಕ್ಕ ಬಟರ್ ಗಾರ್ಲಿಕ್ ಚಿಕನ್ ಲೆಟ್ಸ್ ಟ್ರೈ ಓಕೆ ಓಕೆ ಟ್ರೈ ಮಾಡ್ಲೆ ಇನ್ಕ್ಲೂಡ್ ಓಕೆ ಓಕೆ ಸರಿ ಸೀರಿಯಸ್ಲಿ ಒಂದು ಟೇಸ್ಟ್ ಮಲ್ತುಲೆ ಒಂದು ತಿನ್ಲೆ ಇದು ಒಂದು ತಿನ್ಲೆ ಫಸ್ಟ್ ಒಂದು ಲಡ್ಡು ಉಂಟು ಏಯ್ ಟ್ರೈ ದಿಸ್ ಯಾ ಯಾ ಆಕ್ಚುಲಿ ಪಾಸ್ತಾ ಮಲ್ಪೇರು ಸೇಮ್ 2 ಇಯರ್ ಪಾಸ್ತಾ ಲಕೊಂಡು ಬಟ್ ಟೇಸ್ಟ್ ಯಾ ಜಾಸ್ತಿ ಲೈಕ್ ಆಪುನ ನೆಟ್ ಇಂಕ್ ಬೆಟರ್ ಯಾ ಯಾ ಸೀರಿಯಸ್ಲಿ ಆಸಮ್ ಸ್ವೀಟ್ ಉಂಟು ಅಂದ್ರೆ ಬ್ಯೂಟಿಫುಲ್ ಉಂಟು ಬಟ್ ಒಂದು ಮಸ್ತ್ ಯಾ ಬೆಟರ್ ಸೀ ಫುಡ್ ಉಂಟು ಮೂಲು ಒಂದಂಗೆ ಟೇಸ್ಟ್ ಮಲ್ಪಗ ಗ್ರಿಲ್ಡ್ ಓಕೆನಾ ಕೈ ಓಕೆ ಓಕೆ ಟೈಗರ್ ಪ್ರಾನ್ಸ್ ಒಂದೀರು ಸ್ಪೂನ್ ಉಂಡು ಬರಂದಿರೆಗ್ ಕೈಟಿದೆ ಪ್ಲೇ ನಮ್ಮ ಏನ ಕುಡ್ಲದಾಗ್ಲು ಸೀ ಫುಡ್ ಸೊ ಎಂಕ್ಲಿಗೆ ಏತೆ ಫುಡ್ ಬರ್ತನಲ್ಲ ಎಂಕ್ಲ ಸೀ ಫುಡ್ ಎಂಕ್ಲೆ ಫೇವ್ರೇಟ್ ಅದ ಕೈಟ್ ತಿಂದ ಭಾರಿ ರುಚಿ ಯಾ ಅವು ತಿಂದ್ರ ಬರಂದಿನ ಕ್ಲಬಿನ ಅಂಜರಿ ಬಂದ್ಬಿಡಿ ನಿಂಗೆ ಗೊತ್ತಿತ್ತು ನಾನು ಈ ರೀತಿ ಸ್ಪೂನ್ ಹೊಡ್ತಿದ್ದ ಹಲೋ ತಿನ್ಪರ ಪನ್ಪರ ಪನ್ಪುನತ್ತು ಓಕೆ ಎಡ್ಡೆ ಉಂಟು ಬ್ಯೂಟಿಫುಲ್ ಉಂಟು ಸದ್ಯ ದಯಪನ ತಿನ್ಪುನಿಟ್ಟೇ ಪೋದಿತ್ತಾನು ಯಾ ಟೇಸ್ಟ್ ಡೇ ಎನ್ನೊಂದಿತ್ತೆ ಇರು ಪರೀಕ್ಷೆ ಮಲ್ದಾರ ಎಂಕ್ಲಿ ಇಲ್ಲಡ್ ಪೂರ ಫ್ರಾನ್ಸ್ ಮಾತ್ನಾಗ ಆಯ್ತ ಮಿತ್ತದ ಚೋಲಿಂದ ಎತ್ತು ದೀಪ ಗೊತ್ತಣ್ಣ ನೆಟ್ ಬೀತೇರು ನೆಟ್ ಆಯ್ತೊಟ್ಟಿಗೆ ತಿನ್ನೊಂದಿಲ್ಲ ಎಂಗ್ಲಿ ಗೊತ್ತೊಂದು ಆತ ಫ್ರೈ ಆತ ಆತ ಬಕ ಆತ ಇರಿಟೇಟ್ ಮಲ್ತೊಂದು ನಿಜ ಅವು ತಿನ್ನಲ್ಲ ಸೊ ವೆರಿ ಟೇಸ್ಟಿ ಯಾ ಮಸ್ತ್ ಬ್ಯೂಟಿಫುಲ್ ಆಗುತ್ತೆ ಮಸ್ಟ್ ಫ್ರೈ ಆ್ಯಂಡ್ ನೆಟ್ ಮುಜೆ ಟೂನಿಂಗ್ ಮಸ್ತ್ ಲೈಕನ್ ಎಂಕಲ ಅವು ಲೈಕನ್ ದಿಸ್ ಇಸ್ ಥರ್ಡ್ ಮತ್ತು ಮಸ್ತ್ ಬ್ಯೂಟಿಫುಲ್ ಆಗುತ್ತೆ ಮುಜೆ ರೇಟ್ ಕೊಡ್ಬಿಡ ಬನ್ನಿ ಕಂಪೇರ್ ಮಲ್ಪೆರ ಆವುಂದಿಜಿ ಸೊ ಆತ ಶೋಕುನು ವೆರಿ ನೈಸ್ ಎಂಕಲ್ ಪಂಡ ನಿಕ್ಲೆಗ್ ನಿಜ ಅವು ಎಂಕ್ಲೆಗ್ ಗೊತ್ತಾಪುಜಿ ನಿಕ್ಕಲ್ ವಿಸಿಟ್ ಮಲ್ಪೊಡು ಒಂಚೂರು ಖಾರ ಟೇಸ್ಟ್ ಮಲ್ಪೊಡು ಯಾ ಆಫ್ಕೋರ್ಸ್ ಅವಿನ ತಿಂಡ ಶೋಕ್ ಆಪುಂಡು ಒಂದು ದಾಯ್ಬಕ್ ಓಕೆ ಸೊ ನಿಕ್ಕಲ್ನ ವಿಸಿಟ್ ಮಲ್ಪಲೆ ಎಂಗ್ಲೆ ಮಸ್ತ್ ಬಡ ಆತನ ಎಂಕ್ಲ ಒಂದೇನು ಕಂಪ್ಲೀಟ್ ಮಲ್ಬಿಟ್ಟು ನಿಕ್ಕಲ್ಲ ಇಡೆ ಬರುಡು ಟೇಸ್ಟ್ ಮಲ್ಪೊಡು ನಿಕ್ಕಲ ಅದಾದ ಪಂಡ್ರೆ ಉಪ್ಪುಂಡು ಸೊ ಅವೇನು ಪನ್ಲೆ ಸೊ ನಿಕ್ಕಲ ಅಭಿಪ್ರಾಯ ಎಲ್ಲ ಪಂಡೆ ಸೊ ಏಪಲ ಒಂಜಿ ದಿನ ಒಂಜಿ ಟೈಮ್ ಮಲ್ತೊಂಡು ನಿಕ್ಕಲ ಫ್ಯಾಮಿಲಿದೊಟ್ಟಿಗೆ ಟೈಮ್ ಸ್ಪೆಂಡ್ ಮಲ್ಪೊಡು ಬಂದಾಂಡ ಆಲಿವ್ ಬರೋಡು ಸೊ ಅಡೆ ಮೂಟ ನಮ್ಮ ಟಿವಿನ ತೂವೊಂದು ಪ್ಲೇ ಪೂರ ವೀಕ್ಷಕರಿಗ್ಲ ಟಾಟಾ ಬಾಯ್ ಬಾಯ್ ನಮಸ್ಕಾರ.
ಅಜಯ್, ಮೈಕ್ ಇಟ್ಕೊಂಡು ಕಾಯ್ತಾ ಇದ್ದೀನಿ. ಎಲ್ಲಿ ನಿಮ್ಮ ಫ್ರೆಂಡು? ಕರಿತೀನಿ, ಯಾಕೆ ಅಷ್ಟು ಅರ್ಜೆಂಟ್? ನನ್ಗೆ ಎಲ್ಲಿಗೆ ಹೋಗ್ಲಿಕ್ಕೆ ಉಂಟು? ಕರಿತೀನಿ, ಈಗ ಬಂದೇ ಬರ್ತಾರೆ. ಯಾವಾಗಲೂ ಹೀರೋ ಎಂಟ್ರಿ ಲೇಟೆಸ್ಟ್ ಆಗಿರ್ಬೇಕಲ್ವಾ, ಅದಕ್ಕೋಸ್ಕರ ಬರ್ತಾರೆ. ಓಕೆ ಸರಿ, ಇಟ್ಸ್ ಓಕೆ. ಬಟ್ ನಾವೀಗ ಆಲ್ರೆಡಿ ಫುಡ್ ಮಾಡಿ ಆಯ್ತಲ್ಲ, ಸೊ ನೀನ್ ಇಲ್ಲಿಗೆ ತುಂಬಾ ಸಲ ಬಂದಿದ್ಯಾ ಅಂತ ಹೇಳಿದ್ವಿ. ಸೊ ಅವ್ರಿಗೆ ಆಕ್ಚುಲಿ ಏನ್ ಗೊತ್ತುಂಟಾ, ತುಳು ಮಾತಾಡೋದಿಲ್ಲ ಜಾಸ್ತಿ. ತುಳು ಬರೋದಿಲ್ಲ ನಿಂಗೆ, ಯಾವಾಗಲೂ ನೋಡಿದ್ರೆ ನನ್ನ ಹತ್ರ ಕನ್ನಡನೇ ಮಾತಾಡ್ತೀಯ. ಸರಿ, ಎಂಕಲ ತುಳು ಬರ್ತೀನಿ ಅಲ್ಲ ಕುಡ್ಲದಾರೆ. ಆಕ್ಚುಲಿ ತುಳು ಆಡಿಯನ್ಸಿಗೆ ಒಂದು ಜಾಸ್ತಿ ರೀಚ್ ಆವಡು ತುಳು ಪಾತಿರೋ ನಾರಾಯಣ ತುಳು ಪಾತಿರ ಬೆಟರ್ ರಿವ್ಯೂ ತಿಕ್ಕೊಂಡು ಅಪ್ಪನ ದಾದ ಬನಂತ. ಸೊ ಓಕೆ, ಈ ರಂಡ ಗಡಿ ಬರಂದು ಪೊರು ಗುರ್ತದ ಹೋಟೆಲ್ ಅಂತ ಪಂಡರು. ಸೊ ಎಂಕೇನು ಜರ ಎಂಚಾಂಡ್ ಬಂದ ಎಂಚಾಂಡ್ ಅವಿ ಪನ್ನೋಡು ಯಾನೇ ಪನ್ನೋಡು. ಓಕೆ ಸರಿ, ದಾದ ಪಂಡ ಮಸ್ತ್ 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 ಟೇಸ್ಟಿ ಫುಡ್. ಫಸ್ಟ್ ಸೂಪ್ ಆಸಮ್ ಚಳಿಕ್ಲ ಟೈಮ್ ಆಲ್ರೆಡಿ ನಿಯರ್ 10 ಅವನ್ ಬರ್ತದ. ಸೊ ಈ ಚಳಿಕ್ ಸೂಪರ್ ವಾವ್ ಬಕ ಉರಿನ ಫುಡ್ awesome. ಅವೇ ಲೇಟ್ ಮಲ್ದಿನಾರು ಕೂಡ ಆಮೇಲೆ ಮೆತ್ತು ಒಂದಿತ್ತೆ ಬಂದು ಅನ್ನ ಮಿತ್ ಪಾಡೋನು. ಓಕೆ ಡೋಂಟ್ ವರಿ ಲೆಪುಗರ ನಮ್ಮನ. ಓಕೆ ಯಾರು ಲೆತ್ ಬಿಡ್ಲ ಎರಡು ಒಂಜಿ ಪಾತೆ ಬಿಡ್ಕ. ಓಕೆ ಅಲ್ಲ ಬತ್ತೇರಂತ. ಓಕೆ ಸರ್ ನಮಸ್ತೆ. ಎಸ್ ಬಲ ಸರ್ ಕಲೆ ಸರ್. ಓಕೆ ಸರ್ ಒಂಜಿ ಬೆಳ್ಳಿ ಬೇಲೆ ಕೊರ್ಪ ಸರ್ ಮೈಕ್ ಓಕೆ ಓಕೆ ಆ್ಯಂಡ್ ಮೂಲು ಭಯಂಕರ ಉಪಂದ್ರ ಕೊರೊಂದಿತ್ತು ತಿನ್ಪುನ ಮಾತ ತಿಂದಾಂಡ್ ಕ್ವಶನ್ ಕೇಳೋಡು ಆ್ಯಂಡ್ ಪ್ರಶಾಂತ್ ಬಾಯ್ ಫುಡ್ ಬಗ್ಗೆನಾ ಎಕ್ಸಾಕ್ಟ್ಲಿ ಪ್ರಶಾಂತ್ ಬಾಯ್ ಬಂದು ಆ್ಯಂಡ್ ಈ ಸರ್ಚ್ ಮಲ್ತೊಂದಿತ್ತ ಒನ್ ಆಫ್ ದ ಬೆಸ್ಟ್ ಹೋಟೆಲ್ ಆಲಿ ಹೋಟೆಲ್ ಕಂತ ಮುಟ್ಟದೆ ನಿನ್ನ ಕ್ವಶನ್ಸ್ ಮತ್ತೆ ಕೇನಿತ್ತ ಆಲ್ರೆಡಿ ഞാൻ ದಾದ ಪಂಡ ಒಂಜಿ ಹೋಟೆಲ್ ವಿಸಿಟ್ ಮಲ್ತದ್ದು ಅಲ್ಪದ ಶೂಟಿಂಗ್ ಮಲ್ಪರಂತ ಬೈದಿನ ಮುಂದೆ ಎಂಚಾದ ಮನ ಎಂಗ್ ಟ್ರೀಟ್ ಕೊರ್ರಲೆ ತೊಂಬೈದಿಲ್ಲ ಕೊಂಡು ಸಿಕ್ಕಾಪಟ್ಟೆ ಜಾಲಿ ಸಿಕ್ಕಾಪಟ್ಟೆ ಎಂಜಾಯ್ ಮಾಡ್ತಾ ಪ್ಲೇಸಸ್ ಆವಡು ಫುಡ್ ಆವಡು ಆಸಮ್ ಆದಿತ್ತನು. ಸೊ ಫೈನಲಿ ಎನ್ನ ಮೇಲೆ ಯಾನ್ ಮಲ್ಪೊಡಿ ಜನ ಹೆಂಗೆ ಹಾಕೋ ಇರಲು ಸರ್. ಈ ಹೋಟೆಲ್ ಪಂಡ ಈ ರೆಸ್ಟೋರೆಂಟ್ ಪಂಡ ಆಲ್ರೆಡಿ ಮ್ಯಾಂಗ್ಳೂರ್ ಫುಲ್ ಫೇಮಸ್. ಆ್ಯಕ್ಚುಲಿ ಇಂಕ್ ಯಾನ್ ಒಂದು ಪ್ರೋಗ್ರಾಮ್ ಸ್ಟಾರ್ಟ್ ಮಲ್ಪೊಡು ಪನ್ನಾಗ ಒಂದು ಹೆಂಗೆ ದಾಯ ಮಂಡೆಗೆ ಬೈದಿದ್ದಿ ಪಂಡ ಹೆಂಗೆ ಇತ್ತು ಪಶ್ಚಾತ್ತಾಪ ಅವನು ಬಕ್ಕ ನಾನು ಅವತ್ತಂದೆ ಮಸಾಲ ಕೇಂದೆ ಬಟ್ ಇಡೇ ಬರ್ಪಿನವಾಗಿ ಹೆಂಗೆ ತೆಗೆದಿದ್ದಿ. ಸೊ ಥ್ಯಾಂಕ್ಸ್ ಪನೋಡಿ. ಎಸ್ ರಿಯಲಿ ಥ್ಯಾಂಕ್ಸ್ ಪನೋಡು. ಸೊ ಅಂಚನೆ ಸರ್ 8 ವರ್ಷದ ಮೂಲುಂಡು ಸರ್ ಒಂದು ಮೂಲೆ ಇತ್ತು ರೀಸೆಂಟ್ ಎಂಕ್ಲೆ ಒಂಜಿ 2 ವರ್ಷದ ಚಾಲ್ಮಂತ್ ಇತ್ತ ಚಾಲ್ಮಂತ್ ಎಲ್ಲ ಓಪನ್ ಆತಜಿ. ಸೊ ಓಪನಿಂಗ್ ಡೇಟ್ ಇದ್ದಾರೆ ಅವು ಆಯ್ಜಿ ಕೊರೋನಾದ ಹತ್ರ 2 ವರ್ಷ ಎಂಕ್ಲೇನ ಫುಲ್ಲು ಮುಗಿದ್ಕೊಂಡು ದಾಲ ಕೇಂದ್ರ ಜಾಬ್ ಟೈಮ್ ಟೋಟಲಿ ಕೊರೋನಾ ಟೈಮ್ ಆಯ್ತು ರೀಸೆಂಟ್ ಇತ್ತು 3.5 ಮಂತ್ ಐನಾತ್ರಿ ರೀಸೆಂಟ್ ಓಪನ್ ಆಯ್ತು ಮೂಜೇರು ತಿಂಗಳು ಆಯ್ತು ಕೊರೋನಾ ಬುಕ್ ಇತ್ತೆ ಓಪನ್ 5 ಬುಕ್ ಇತ್ತು ಅಲ್ಲಿ ಬ್ರಾಂಚ್ ಉಂಟ ಫಸ್ಟ್ ಎಂಕ್ಲು ಬರೋಡೊಂದು ಇತ್ತ ಕುಟ್ಲಾಗೆ ಎಂಕ್ಲೆ ಔಟ್ಲೈಟ್ಲ ಉಂಟು ಇದೇ ಅವ್ರು ಬೇರೆಂಡ್ ಉಂಟು ಬೊಕ್ಕ ದುಬೈಡ್ ಬೊಕ್ಕ ಟ್ರಿವೆಂಡ್ರಮ್ ದೊಡ್ಡ ಉಂಟು ಔಟ್ಲೈಟ್ ಒಂದು ರೀಸೆಂಟ್ ಅದು ಓಪನ್ ಒಂದು ಇಂಚು ರೀಸೆಂಟ್ ಒಂದು ಮೂಜೇರು ತಿಂಗಳು ಐನಾತ್ರಿ ಓಪನ್ ಆಯ್ತು. ಸೊ ಎಂಕ್ಲು ದುಂಬೆ ಬರೋಡೊಂದಿತ್ತ ಕುಟ್ಲಾಗೆ 8 ವರ್ಷದ ದುಂಬು ಸ್ಟಾರ್ಟ್ ಮಾಡಿದಾರೆ ಅಂದ್ರೆ ಆಕ್ಚುಲಿ ಇಡೀ ಎಂಕ್ಲು ರೆಂಟೆಡ್ ಚಾಲ್ ಮಂತ್ ಒಂದು 2 ವರ್ಷದಿಂಚಿ ಚಾಲ್ ಇತ್ತು ನಿಂದು ಬಟ್ ಇನ್ನ ಆಲಿವ್ ಎಂಕ್ಲೆ ಆಜಿ 7 ವರ್ಷ ಬ್ರಾಂಚ್ ಔಟ್ಲೆಟ್ ಅದು ಫಸ್ಟ್ ಓಲು ಔಟ್ಲೆಟ್ ಓಪನ್ ಎಂಕ್ಲೆ ಟ್ರಿವೆಂಡ್ರಮ್ ಚಾಲ್ ಮಂತ್. ಓಕೆ ಬ್ಯೂಟಿಫುಲ್ ಅವಳ ಔಟ್ಲೆಟ್ ದೊಡ್ಡ ಉಂಟು ಬೊಕ್ಕ ದುಬೈಡ್ ಬ್ಯಾರಿಂಡ್ ಅವಳ ಈ ರೀತಿ ಉಂಡ ಕೇರಳ ಟ್ರಿವೆಂಡ್ರಮ್ ಸೇಮ್ ಲೈಕ್ ಇಂಚೆನೆ ಉಂಡು ಹಟ್ಟು ಸೇಮ್ ಮೂಲೆ ಎಂಚೆ ಹಟ್ಟು ಉಂಡು. ಸೊ ಅಂಚೆನೆ ಉಂಡು ಟೋಟಲ್ ಅವಳ ಫಿಲ್ಮ್ ಸ್ಟಾರ್ ನಕಲು ಜಾಸ್ತಿ ವಿಸಿಟ್ ಕೊರ್ಪೇರೆ ಆಂಬಿಯನ್ಸ್ ನೆಡ್ರಲ್ಲಿ ಆಯ್ಕೊಂಡು ಅಂತ ಮುಲ್ತಲ್ಲಿ ಆಯ್ಕೊಂಡು ಬಟ್ ನೆಡ್ರಲ್ಲಿ ಆಯ್ಕೊಂಡು ಅಂತ ಆಂಬಿಯನ್ಸ್ ಟೈಮಿಂಗ್ ಅರ್ಲಿ ಮಾರ್ನಿಂಗ್ ಒಂದು 10 o'clock ಸ್ಟಾರ್ಟ್ ಮಾಡ್ಬೇಕು ಬಟ್ ಗೆಸ್ಟ್ ಬರ್ಪಿನ ಒಂಜಿ 11 ಗಂಟೆದು ಬೊಕ್ಕನೆ 11 ಗಂಟೆ ದಕ್ಕ ಬೊಕ್ಕ ಎಂಕ್ಲೆ ಕ್ಲೋಸ್ ಇಚ್ಚಿ ನೈಟ್ ಟೋಟಲ್ ಕೆಲವು ಹೋಟೆಲ್ ಪಂಡ 3 ಗಂಟೆ ಇಂಚ ಕ್ಲೋಸ್ ಇಪ್ಪುಂಡು. ಸೊ ಒಂದು ರನ್ ಇಪ್ಪುಂಡು 11 ಗಂಟೆ ಮಾರ್ನಿಂಗ್ 11 ಗಂಟೆದು ನೈಟ್ 11 ಗಂಟೆ 11 ಎಂಚ ಗೆಸ್ಟ್ ಬರ್ಪೀರ್ ಆಯ್ತು. ಆಲ್ಮೋಸ್ಟ್ ಪಬ್ಲಿಕ್ ಆಲ್ಮೋಸ್ಟ್ ಗೊತ್ತುಂಡು ದಿ ಆಲಿವ್ ಮ್ಯಾಂಗ್ಳೂರು ಲಾಲ್ಬಾಗ್ ಪಂಡ ಅವು ಫುಡ್ ಎಂಚ ಅಂದು ಬಟ್ ಪ್ರತಿಯೊಂದು ಗೆಸ್ಟ್ಲ ಮೂಲತು ಬರ್ಪಿಂಡ ಒಂಜಿ ಫುಡ್ ತಿಂದದ್ದು ಬೊಕ್ಕೊಂಜಿ ಫುಡ್ ಪಿರಪೋಯರ್ ಹೆಚ್ಚು ಮೋರ್ ದೆನ್ ಎನ್ಮ ಡಿಪಾರ್ಟ್ಮೆಂಟ್ ಉಂಟು. ಇಂಡಿಯನ್ ನಮ್ಮ ಆ್ಯಕ್ಚುಲಿ ಚೈನೀಸ್ ಬೊಕ್ಕ ಸೌತ್ ಇಂಡಿಯನ್ ಮ್ಯಾಂಗ್ಳೂರು ಉಂಟು ಬೊಕ್ಕ ಕೇರಳ ತಮಿಳ್ನಾಡನ್ ಉಂಡು ಅರೇಬಿಯನ್ ಉಂಡು ಇರಾನಿ ಉಂಡು ಕಾಂಟಿನೆಂಟಲ್ ಉಂಡು ಪ್ಯಾಂಟ್ರಿ ಉಂಡು ಬೊಕ್ಕ ಜ್ಯೂಸ್ದ ಒಂಜಿ ಸ್ಪೆಷಲ್ ನಮ್ಮ ಮುಜಿತ್ತೋ ಒಂದು ನಮ್ಮ ಸ್ಪೆಷಲ್ ಉಂಡು ಮುಜಿತ್ತೋ ಉಂಡು ಬೊಕ್ಕ ಅರೇಬಿಯನ್ ನಮ್ಮ ಮಂದಿ ಉಂಡು ಸೇಮ್ ಲೈಕ್ ಅರೇಬಿಯನ್ ಫುಡ್ ದನಕ್ಕೆ ಬಾಕಿ ಕೊಡ್ಲ ಮಂದಿ ಕೊರ್ಪೇರು ಬೊಕ್ಕ ನಮ್ಮ ಕೊರ್ಪುನೆಕ್ಲ ಬಾಕಿ ಕೊಟ್ಟು ಕೊರ್ಪುನೆಕ್ಲ ಮಸ್ತ್ ಡಿಫ್ರೆನ್ಸ್ ಉಂಡು ನಮ್ಮ ಟೋಟಲ್ ಮಸಾಲ ಪೂರ ಬರ್ಪುನ ಇದೇ ಅವ್ರದ್ದು. ಸರ್ ನನಂಜಿ
ಎಂಕ್ಲ ಮೂಲ ಇಷ್ಟ ಏನಿ ಪಂಡ ಎಂಕ್ಲ ಒಂದು ಪ್ಲೇಸ್ ಪೋಯೆ ಗೊತ್ತಂಡ ಮಂದಿ ಪಂಡ ಮಜಲಿಸ್ ಕುಲ್ಲುದು ವನಸ್ ಅನ್ಪನ ಆಕ್ಚುಲಿ ಫ್ಯಾಮಿಲಿ ಬತ್ತೇರು ಪಂಡ ಇಲ್ಲಡ ಕುಲ್ದು ವನಸ್ ಮಲ್ಪನ ಫೀಲ್ ಆಕ್ಚುಲಿ ಅವು ಪಕ್ಕಡ ನಮ್ಮ ಅಥೆಂಟಿಕ್ ಅರೇಬಿಯನ್ ಸ್ಟೈಲ್ ಕುಲ್ಲುದು ವನಸ್ ಅನ್ಪನ ಓಕೆ ಓಕೆ ಸೊ ನಮ್ಮ ಕುಲ್ನ ಫೀಲ್ ಅನ್ಪಡ ದುಬೈ ಸ್ಟೈಲ್ ಲೈಕ್ ಅಂಚನೆ ಅನ್ಪೇರು ಓಕೆ ಅಕುಲ್ ಬಂಡ ಒಂದು ಫ್ಯಾಮಿಲಿ ಇತ್ತೆ ಟೋಟಲ್ ಫ್ಯಾಮಿಲಿ ಬತ್ತೇರ ಒಂಜಿ ಫ್ಯಾಮಿಲಿ ಕುಲ್ಲುದಾಯ್ತು ಒಂಜಿ ತಾಲಿ ಮಂದಿ ದೇತೋನು ಸೊ ಇಟ್ರ ರೆಡ್ ಆಪ್ಷನ್ ಉಂಡು ಲೆಬನನ್ ಸ್ಟೈಲ್ ಜೋರ್ಬಿಯನ್ ಅಂದೆ ಐಟ್ ಕೊರ್ಪುಣದಂಡ ಒಂಜಿ ಡ್ರೈ ಮಂದಿ ಒಂಜಿ ಮಸಾಲಾ ಟೈಪ್ ಮಂದಿ ಬಿರಿಯಾನಿ ಲೈಕ್ ನಮ್ಮ ಮನ್ಬಿನುಂಡ ಗುಡ್ಲದ ಭಾಷೆ ಬಿರಿಯಾನಿ ಮನ್ಪ ಅಕ್ಲೆನ ಅರೇಬಿಯನ್ ಸ್ಟೈಲ್ ಪೋಂಡ ಮಂದಿನ ಮನ್ಪ ಸೊ ಅಂಚ ಉಂಡು ಬೊಕ್ಕ ಸ್ಪೆಷಲ್ ನಮ್ಮ ಇರಾನಿ ಕಬಾಬ್ ಮಾತ ಉಂಡು ಸ್ಪೆಷಲ್ ವೆರೈಟಿ ಸೊ ಸ್ಪೈಸಸ್ ಅಂಡ ಬಾಕಿ ದಂಡ ಆ್ಯಕ್ಚುಲಿ ಇರಾನಿ ಮಸಾಲ ಸ್ಪೈಸಿ ಬರ್ಬೋದು ನಮ್ಮ ಉಂಡ ಇಂಗ್ರೀಡಿಯಂಟ್ ಸ್ಪೈಸಸ್ ಮಸಾಲ ಮನ್ಪೋಡು ಸೊ ಅವು ಹೈಲೈಟ್ ಆದುಂಡು ಎಂಕ್ಲೆ ಅಲ್ಫಾ ಮಾಡಿರ್ನ ಕಬಾಬ್ಸ್ ಆಡ ಲ್ಯಾಂಬ್ ಚಾಪ್ ಓವೇ ಹೊಡೆದ ಗೆಸ್ಟ್ ಎಲ್ಲ ಫೀಡ್ಬ್ಯಾಕ್ ಬಾರಿ ಉಂಟು ಗೆಸ್ಟ್ ಲೇಟ್ ನಿಕ್ಕುಲ್ಲ ಟ್ರೈ ಮಾಡ್ತಾರೆ ಖಂಡಿತ ನನ್ನದ ಟ್ರೈ ಮಾಡ್ಲಿ ಅಂತ ಫಿರಾವ್ ನಿಕ್ಲೆ ಒನಸ್ ಮಂತದ್ದು ಅಂತಾನೆ ಖಂಡಿತ ತೂಲೆ ನಿಕ್ಲೆ ಫೀಡ್ಬ್ಯಾಕ್ ಎಂಚುಂಡು ಆಲ್ರೆಡಿ ಎಂಕ್ಲಿದ ಫುಡ್ ಮಲ್ದ ಸೊ ಬಾರಿ ಶೋಕ್ ಇತ್ತು ಸೀರಿಯಸ್ ನಾನು ಆಲ್ರೆಡಿ ಫುಲ್ ಆತಂದ ಬಟ್ ಎಂಕ್ಲಿ ನನ್ನ ಟೈಮ್ ಮುಗಿದಿದ್ದಿ ಸರ್ ಬಿಕಾಸ್ ಹೊರ ಎಂಕ್ಲ ರುಚಿ ಪತ್ತದು ಬಿಡ್ತಾರೆ ನಿಂಗಲ್ಲ ನನ್ನ ಕೂಡ ತಿನ್ಕಂದ ಅಂಡ್ ಏತ್ ಬಿಜಿ ತರಲ್ಲ ಗೊತ್ತಾಡ ನಿಂಗಲು ಇನ್ನು ಫುಲ್ ಗಿರಾಕಿ ಅಂದಂದು ಬೇರೆ ಬುಕ್ ಮಲ್ಪೋಡದು ಒಂದು ಗಂಟೆ ಬಿಟ್ಟ ಕಾಪಾಯರು ಎಂಕ್ಲ ಆನ್ಸರ್ ದಾದ ಬನ್ನಿ ಗೊತ್ತಾನೆ ಮೂಲೊಂದು ಫೆವಿ ಕ್ಲಿಪ್ ಆಡ್ದು ಅಂಟಾಗ ಎಂಟಾರು ಉಂಟು ಬಂದು ದಾದ ಪಂಡ ನಾರ್ಮಲ್ ಅದು ಎಂಕಲು ಡೇ ಟೈಮ್ ಬತ್ತಂಡ ಹಾಟ್ ಮ್ಯಾಂಗ್ಳೂರ್ ಅದೇ ಸೊ ಮೂಲ್ ಬತ್ತಂಡ ಎಂಚ ಪಂಡ ನ್ಯಾಚುರಲ್ ಗಾಳಿ ಮರ ಅವಡು ಬಕ್ಕ ಓಡುದ ಇಲ್ಲ ತುಂಬ ಆ್ಯಕ್ಚುಲಿ ಒಂದು ಇಲ್ಲು ಟೈಪ್ ಇರ್ತಂಡೆ ಅವನು ಸ್ವಲ್ಪ ಒಂಚೂರು ಮೋಟಿವೇಶನ್ ಮಂತದ್ದು ಒಕ್ಕ ಈ ಹಟ್ ಟೈಪ್ ಮಂತದ್ದು ಪಿದೇದ ಆ್ಯಕ್ಚುಲಿ ಉಲೈ ಕುಲ್ಲು ಇರ್ತು ಪಿದೇ ಲೈಕ್ ಮಾಡ್ತಾರೆ ಜನ ಪಿದೇ ನ್ಯಾಚುರಲ್ ವ್ಯೂ ನೆಕ್ಸ್ಟ್ ಅಜಯ್ ಪ್ರಾಮಿಸ್ ಮಲ್ದಿರ ಅದನ್ನ ಗರ್ಲ್ ಫ್ರೆಂಡ್ ಒಟ್ಟಿಗೆ ಇಡಿಗೆ ಬರ್ತೀನಿ ಸರ್ಪ್ರೈಸ್ ಬಂದ ಬಿಲ್ಲಾರ್ನೆ ನಿನ್ನ ಗರ್ಲ್ ಫ್ರೆಂಡ್ಗೆ ಅಂದ ಈರ್ ಬನ್ನಿ ಬೊಕ್ಕ ವಿಚಾರದ ಪಂಡ ಸರ್ ನಿಕುಲು ಪಾರ್ಟಿಗೆ ಮಾತ ಇಂಚೆಲ್ಲ ಎಂಕುಲು ಐತೆ ಹಟ್ ಹೆಚ್ಚು ಇನ್ನಿತ ದಿನ ಪೂರ ಹಟ್ಟು ಪೂರ ಬುಕಿಂಗ್ ಉಂಡು ಎಂಕ್ಲೆ ಓಕೆ ಪೂರ ಬುಕ್ಕಿಂಗ್ ಅನ್ನು ಅಂತ ಬರ್ತಾರೆ ಫಸ್ಟಿಗೆ ನಮಗಿತ್ತೆ 10-15 ಜನ ಸೊ ಒಂದು 15 ಜನ ಅಂತ ಅವ್ರು ಬಂಬು ಅಡ್ಡೊಂದು ಅವು ಒಂಜಿ 20 ಮೆಂಬರ್ಸ್ ಸೊ ಬರ್ಡೇ ಪಾರ್ಟಿ ಇವೆಂಟ್ ಪಾರ್ಟಿ ಹೆಂಚಿನ ಪಾರ್ಟಿ ನಾವು ಫಸ್ಟ್ ಇನ್ಫಾರ್ಮ್ ಅನ್ಪೇರಿ ಎಂಕುಲು ಅವನು ಡೆಕೋರೇಷನ್ ಬಂಡ ಡೆಕೋರೇಷನ್ ಮಂತ್ ಮತ್ತ ಅಕ್ಲಿಗೆ ಎಂಚ ಬೋರ್ಡ್ ಅಂಚ ಕೊರ್ಪ ಫೆಸಿಲಿಟಿ ಅವಲ ಉಂಡು ಫಸ್ಟ್ ಬುಕ್ ಮಲ್ಪೋಡ ಫಸ್ಟ್ ಫೋನ್ ಮಂತದ್ದು ಬುಕ್ ಮಂತದ್ದು ಓಕೆ ಅದಕ್ಕೆ ಫೋನ್ ಮಂತ್ ಬುಕ್ ಮಂತದ್ದು ಟೈಮಿಂಗ್ ಎಂಚ ಬರ್ಪೇರಿ ವಾಪಡ್ತದ ಅಪಡ್ತು ಪೂರ ಅಲರ್ಟ್ ಮಂತ್ ಬಿಡ್ತಾರೆ ಓಕೆ ನಿಕ್ಲ ಸರ್ಪ್ರೈಸಸ್ ಮತ್ತ ಅವಲುಂಡು ಸರ್ಪ್ರೈಸಸ್ ಅವಲುಂಡು ಅಂಡ್ ನಿಕ್ಲ ಕ್ಯಾಟರಿಂಗ್ಸ್ ಮತ್ತ ಕ್ಯಾಟರಿಂಗ್ಸ್ ಉಂಡು ಅವಲದರ ತೊಂದರೆ ಬಟ್ ಎಂಕುಲಿತೆ ಕುಡ್ಲಾಗಿತ್ತೆ ಹೊಸತ್ತು ಬಾಕಿ ಎಂಕ್ಲಿನ ಬ್ರಾಂಚಸ್ ಉಂಡು ಅಡೆಗೆ ಎಂಕ್ಲು ಓಕೆ ಬಟ್ ಮುಲ್ತ ಬ್ರಾಂಚಸ್ಗೆ ಎಂಕ್ಲು ಫಸ್ಟ್ ಟೈಮು ಸೊ ಫೈನಲಿ ಪನ್ನೋಡ ಅಂಡ ದಾದ ಪನ್ಪರು ವೀಕ್ಷಕರಿಗೆ ದಾದ ಎನ್ನದಲ್ಲ ಪನ್ಪುಣಂದ ನಮ್ಮ ತುಳುನಾಡದ ಈ ಕುಡ್ಲದ ಉಲಾಯ್ದ ತುಳುವೆರೆಗೆ ಒಕ್ಕ ನಮ್ಮ ಬಾಂಧವ್ಯರು ಟೋಟಲ್ ಎಂಕ್ಲೆ ಫ್ಯಾಮಿಲಿಂದೇ ಪನ್ಪೇನೆ ಬರ್ಪುನ ಗೆಸ್ಟ್ ನಕ್ಲೇನ್ ಪೂರ ಎಲ್ಲ ಫ್ಯಾಮಿಲಿ ಮೆಂಬರ್ಸಿಂದೇ ಪನ್ಪೆ ಅಕ್ಕಲು ಆಯ್ನಾತ್ ನೆಕ್ ವಿಸಿಟ್ ಕೊರ್ದು ನೆತ್ತ ಫೀಡ್ಬ್ಯಾಕ್ ಎಂಕ್ಲೆಗೆ ಒಂದು ಚೂರನ್ನ ತೆರಿಪವನ ಅಂಚಿತಿನ ಬೆಲ್ಲ ಮಂತೆರಡ ಬಾರಿ ಆಲ್ಮೋಸ್ಟ್ ಮಸ್ತ್ ಜನ ತೆರಿಪದೇರು ಅಂಡ್ ಖಂಡಿತವಾದ ನನಾತ್ ಜನ ತೆರಿಪಲೆ ಬಾರಿ ಬ್ಯೂಟಿಫುಲ್ ಆಯ್ನ ಫುಡ್ ಉಂಡು ಖಂಡಿತವಾದ ಟೇಸ್ಟ್ ಮಲ್ತನ ಕುಡ ಬರ್ಪನ ಅಂಡ್ ಇಡೀ ಫ್ಯಾಮಿಲಿಗೆ ಬಂದ್ಪನ ಅಂಡ್ ವೆರೈಟಿ ಡಿಶಸ್ ಸ್ಪೆಷಲಿ ಆದತಿ ಪೊರೋಟ ಒಂಜಿ ಸ್ಪೆಷಲ್ ಉಂಡು ನಮ್ಮಡ ಬನ್ ಪೊರೋಟ ಅಂದೆ ಓಕೆ ಕುಡ್ಲದೊಲೈಡ್ ಇಜ್ಜವ್ ಎನ್ನ ಲೆಕ್ಕೋಡು ಕುಡ್ಲದ ಬನ್ ಪೊರೋಟ ಬಂದಲ ಕನೆ ಲೈಕ್ಸ್ ಆತು ಸಾಫ್ಟ್ನೆಸ್ ಇಪ್ಪುಂಡು ಓಕೆ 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 ಅವು ಹೈಲೈಟ್ ಆದುಂಡು ಬೊಕ್ಕ ಸೂಪ್ ಉಡು ಪಾಯ ಅಂದು ಕೊರೋನ ಬೊಕ್ಕ ಇರಾನಿಯನ್ ಮಂದಿ ಬೊಕ್ಕ ಗ್ರಿಲ್ ಸೌತ್ ಇಂಡಿಯನ್ ಕೆಲವು ವೆರೈಟಿ ಉಂಡು ಓಕೆ ನಮ್ಮ ಸ್ಟಫಿಂಗ್ ಬಾರೆದೆರಡು ಕೊರ್ಪುನಾಡು ಎಕ್ಸಾಕ್ಟ್ಲಿ ಬಾರೆದೆರದ್ದು ದಾದೊಂದು ಸ್ಟಫಿಂಗ್ ಬಿರಿಯಾನಿ ಸೊ ಕರಾವಳಿ ಟೈಪ್ ಯಾಕಡೆ ಒಂದು ಕೊರಿಯಾ ಓಕೆ ಸೊ ಶೂಟ್ ಮಂತ್ ನಾವು ಒಂಚೂರು ಖಂಡಿತ ಅಜಯ್ ಪೂರ ನೇಮ್ ಪೂರ ಬರದ್ದಿ ಓನ್ಲೆ ಬಿಕಾಸ್ ಆರ್ ಟ್ರೀಟ್ ಕೊರ್ಪೆ ಮಂತೆ ಗೊತ್ತಾಂಡೆ ಸೊ ನೆಕ್ಸ್ಟ್ ಎಂಕ್ಲ ಟೀಮ್ ಎಂಕ್ಲ ಪೂರ ಟೀಮ್ ಸೇರ್ದು ಟ್ರೀಟ್ ಕೊರ್ಪೆ ಡೆಫಿನೆಟ್ಲಿ ಅವು ಆರು ಕೊಡ್ತಿರಲ್ಲ ಯಾನಲ್ಲ ನೇರ ಮನಸ್ಸು ಬಲ್ಲ ಮೇರೆ ಕೊರ್ಪೆರಿಗೆ ಖಂಡಿತ ಅಂಡ್ ಸಪೋರ್ಟ್ ಮಂತಿನಕ್ಕೆ ಮಸ್ತ್ ಥ್ಯಾಂಕ್ಸ್ ನಮ್ಮ ಟಿವಿ ದಾಖಲೆ ಖಂಡಿತವಾಗ್ಲ ಅಂಡ್ ಥ್ಯಾಂಕ್ ಯು ಸೋ ಮಚ್ ಸರ್ ಈತ್ ಬಿಸಿ ಶೆಡ್ಯೂಲ್ ಎಂಕ್ಲನೊಟ್ಟಿಗೆ ಒಂದು ಅರ್ಧ ಗಂಟೆ ಬರ್ತದೆ ಪಾತೇರಿಯಾರು ಥ್ಯಾಂಕ್ ಯು ಸೋ ಮಚ್ ಐಕ್ ಖಂಡಿತವಾದ ಎಂಕ್ಲ ವೀಕ್ಷಕರು ಟೇಸ್ಟ್ ಮಾಡ್ಪಾರೆ ಬರ್ಪೇರು ಬಿಕಾಸ್ ಈತ ಪನ್ನಾಗ ಖಂಡಿತ ಈತೆ ಬಾಯಿ ನೀರು ಬರೋದು ವೆರೈಟಿ ಇರತ್ತೆ ಟೋಟಲ್ ವೆರೈಟಿ ಉಂಡು ರೆಗ್ಯುಲರ್ ಐಟಮ್ ತಿನ್ಪುನಕ್ಲ ನಮ್ಮ ವೆರೈಟಿ ತಿನ್ಪುನಕ್ಲ ಮಸ್ತ್ ಡಿಫ್ರೆನ್ಸ್ ಉಂಟು ನಮ್ಮ ಟಿವಿದಾಗ್ಲೇ ಏಪಲ ನಮ್ಮ ಮಕ್ಳಿಗೆ ಸಪೋರ್ಟ್ ಆದ ನಮ್ಮ ಮಕ್ಳಿಗೆ ನಮ್ಮ ಟಿವಿದ ಏಪಲ ಸಪೋರ್ಟ್ ಉಪ್ಪುಂಡೆ ಥ್ಯಾಂಕ್ ಯು ಸೋ ಮಚ್ ಮಸ್ತ್ ಸ್ವೀಟ್ ಆದ ಪತ್ತೀರಿ ಸ್ವೀಟ್ ಪರ್ಸನ್ ನೀರು ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು